ಚೂರ್ನ ಕಂಡು ಎಲ್ರ ಗಮನ ನನ್ನ ಕಡೆ ಇದೆ ಅಂತ ಗೊತ್ತಾಯ್ತು. ಹಾಗೆ ಗಮನ ಇಟ್ಟು ಕೇಳಿ. ಒಂದ್ ಕತೆ ನಲ್ಲಿ ಉಪ್ಪು ಮತ್ತು ನೀನಿವೆ ಕಕ್ಕುಸ್ದಕ್ಕೂ ಬ್ರಷ್ ಉಂಡಾವಾ? ಎಂಜ మేము అవునమ్మ ఎన్నమన్నది ఇప్పుడు పట ಪೂಂಕಿ ಬಿಡಿವಗ್ಗ. ಇದು ಎಂತ ಪರ್ಫ್ಯೂಮ್? ಅಂಪೇರಿ after that the particular this ఆయన కైట్ యాక్షన్ మాతో దయ తోచిపోవ మరి ಅಲ್ಲಿ బయట ಬಂದ ಅರ್ಥ ಪೂಜ ಬಂಜಿకు ಕುಟುಂದಿನಿ ಪನ್ ಐದು ಡೌನ್ ಪೋರ್ಚ್ ಮತ್ತೇನೋ ಬೇಕು ನಿನಗೆ? ಅದೊಂದು ರೆಡ್ ಕಮ್ಮಿದೆ ಕಾಚಗರು. Ses ver Adana zirveden selam. Durmak yok umi patlamaya devam. Yok bundrasına sizi sigara filan. Uçuyor yıldızların yıktı zel bayak. Harmanı davanırdı çarçaflı. Gördüğüm bu paketler. ಪ್ರೀತಿಗೂ ಬೋಡಾದು ಅಜ್ಜಿ ಪದ ಪನೊಂದುಲ್ಲೆ ಪದ ಇಂಚಾಪುಡ್ ಪದ ಗೊತ್ತಿಜ್ಜಿ ಎನ್ನ ಸ್ವರದಲ್ಲಾತು ಶೋಕಿಜ್ಜಿ ಎಂಕು ಪದ ಪಂಡದಲ್ಲ ಗೊತ್ತಿಜ್ಜಿ ಇರಿಗ್ ಬೋಡಾದು ಪನೊಂದುಲ್ಲೆ ತಪ್ಪಿತ್ತಂಡ ಮಾಫ್ ಮೆಲ್ಪ್ಲೆ ಚಡ್ಡಿಡು ಪುರನ ಈ ಚಡ್ಡಿಡು ಪುರಯ್ಯ ತುಂಡು ಒಟ್ಟ ದಿನ ಪರಿದಿನ ಕುವೆದಿನ ಚಡ್ಡಿಡು ಪುರನ ಸೈತಿ ನಮ್ಮೈತೆ ಬತ್ತಿನಾತಿ ನಮ್ಮ ಸುರುಮಲ್ತಿ ತಿನ್ನೇಚ್ಚಿ ದಾದಿ ಸುರುಮಲ್ಪುನು ಅವೇ ಪೊಯ್ ಹಿಡ್ಕೊಬೇರೆ ಮದ್ಮೆ ಬೇಕು ಪೊಯ್ಯಿಡ್ದ ಈಗ ನೀರು ಗೊಬ್ಗ